ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 8723 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಪ್ರತಿಜ್ಞೆ ಮಲ್ಪಲೆ ಓಡೆ ಮುಟ್ಟ ಸತ್ಯಯುಗಿ ಸ್ವರಾಜ್ಯ ಸ್ಥಾಪನೆ ಆದುಪ್ಪುಜೋ ಅಡೆ ಮುಟ್ಟ ಎಂಕುಲು ಸುಖತ ನಿದ್ರೆನು ಮಲ್ಪುಜ ಪವಿತ್ರಾದು ಮಾತೆಲ್ಲ ಪವಿತ್ರಾದು ಮಲ್ಪುವ. ಪ್ರಶ್ನೆ: ನಾಟಕಡು ವಾ ಮೃತ್ಯು ಆಪುಂಡು ಅವು ಸಹ ಸಂಗಮೆಗತ್ತ ಪದ್ಧತಿಯಾದುಂಡು. ಉತ್ತರ: ವಿಜಯಮಾಲೆಡು ಬರ್ಪುನ ಪುರುಷಾರ್ಥನು ಮಲ್ಪನಂಚಿನ ಎಡ್ಡೆಡ್ಡೆ ಜೋಕುಲು ಸಹ ಆಶ್ಚರ್ಯವಾದ ಕೇಂದು ಬೇತೆಕಲಿಗಳ ತೆರಿಪದು ಕುಡ ಬಲ್ತುದು ಪೋಪೇರು ಪಂಡ ಸೈತು ಒಪ್ಪೇರು. ಇಂಚಿನ ಮೃತ್ಯು ಸಹ ಸಂಗಮೆಗತ್ತ ಪದ್ಧತಿಯಾದುಂಡು. ಶ್ರೀಮತ ಲೆಕ್ಕ ನಡಪಂದಿತ್ತಂಡ ಮಾಯೆ ಸೋಪದು ಬುಡ್ಪುಂಡು. ಬಾಬನ ಜೋಕುಲಾದ ಕೈನು ಬುಡಿಯೇರು ಪಂದಿತ್ತಂಡ ಅಕುಲು ಸೈತು ಒಪ್ಪೇರು ಬಣ್ಪನ ಅರ್ಥ ಆವತ್ತಂಡು. ಅಕಲ ಅದೃಷ್ಟಗೂ ಬರೆ ಬೋಲುಂಡು. ಗೀತೆ: ಎಂಕುಲು ಪ್ರತಿಜ್ಞೆ ಮಲ್ತುದಿ ಧರಣಿದ ಮಿತ್ತು ಬೈದ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೀವನೊಡು ಉತ್ತಿ ಲೆಕ್ಕನೆ ಸೈಪುನಂಚಿನ ಜೋಕುಲಿ ಗೀತೆನಿ ಕೇಂಡರು. ಏರು ಜೀವನೊಡುಲ್ಲಿರ ಬಲಿಹಾರಿಯಾದುಲ್ಲಿರು ಮಾತೆರಂತೂ ಬಲಿಹಾರಿಯಾದಿಜ್ಜೇರು. ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಜೀವನೊಡುತ್ತಿ ಲೆಕ್ಕನೆ ಸೈಪೇರು. ಎಂಚ ಬೇತೆಕಲೆನಾಂಡಲ ಎರಾಂಡಲ ಜಕಿಲಿಗೆ ದೆತುನೇರ ಅತ್ತಂಡ ದತ್ತು ಮಲ್ತುನೇರು ಪಂಡಿತ್ತಂಡ ಒಂಜಿ ಪರಿವಾರನ ಬುರ್ದು ನನೊಂಜಿ ಪರಿವಾರ ದಕುಲ ಅದು ಪೇರು. ಅಂಚೆನೆ ಜೋಕ್ಲೆಗ್ ಗೊತ್ತುಂಡು. ಎಂಗುಲು ಹಸುರಿ ಪರಿವಾರ ಹೊಡೆದು ಸೈತದು ಇತ್ತ ಈಶ್ವರ್ಯ ಪರಿವಾರ ದಕುಲಾದುಲ್ಲ. ಈಶ್ವರ್ಯ ಬತ್ತದು ಜಕೆಲ್ಡು ದೆತನೊಂದುಲ್ಲೇರು. ಅಜ್ಞಾನ ಕಾಲಡು ಏರ್ಲ ಸಹ ಈಶ್ವರನ ಜಕೆಲ್ನು ದೆತನುಜೇರು. ಧರ್ಮಗುರುನ ಜಕೆಲ್ನು ದೆತನುರು. ಎಂಚ ವಲ್ಲಭಾಚಾರಿ ಶ್ರೀಕೃಷ್ಣನ ಮಂದಿರೊಡು ಜೋಕ್ಲೆನು ಶ್ರೀಕೃಷ್ಣನ ಜಕೆಲಿಗೂ ಕೊರ್ಪೆರು. ಅಂಡ ಅವಂತೂ ಜಡ ಚಿತ್ರವಾದುಂಡು. ಆಯ್ನೆಡ್ದವರ ಕೂಡ ಬ್ರಾಹ್ಮಣ ಪೂಜಾರಿಲು ವೈಷ್ಣವಾದ ಮಲ್ತೊಂಡ್ರೆ ಜಕೆಲಿಗೂ ದೆತನುರು. ಈ ರೀತಿ ಮಸ್ತ್ ಜನಕುಲು ಮಲ್ಪೇರು. ಜೋಕ್ಲೆಗೂ ಗೊತ್ತುಂಡು ಅವಶ್ಯವಾದ ಅಕಲ್ನ ಜಕೆಲನ್ನು ದೆತನುರು. ಏರು ಬತ್ತದು ಪೋದುಲ್ಲೇರು. ಕೆಲವರು ಕ್ರೈಸ್ತನ ಜಕೆಲನ್ನು ನನ್ನ ಕೆಲವರು ಇಬ್ರಾಹಿಂನ ಜಕೆಲನ್ನು ದೆತನುರು. ಅಂಡ ಅಕಲು ಏಪ ಬತ್ತದು ಪೋತೇರು. 5 ಬೊಕ್ಕ ಏಪ ಬರ್ಪೇರು ಪನ್ಪುನೇನು ಕೇವಲ ನಿಕುಲು ಜೋಕ್ಲೆ ತೆರಿಯೊಂದರು. ಇತ್ತೆ ನಿಕುಲು ಜೀವನೊಡುತ್ತಿ ಲೆಕ್ಕನೆ ಸೈತದುಲ್ಲರು. ಆಯ್ನೆಡ್ದವರ ಒರಿ ಬಾಬನ ನೆನಪುಡೊಪ್ಪೊಡು. ಲೌಕಿಕ ಬಾಬನ ಜೋಕುಲು ಜಕೆಲಿಗೆ ಬರ್ಪೇರು. ಬಾಬಾ ಸೈತದು ಪೋಪೇರು ಪಂಡಿತ್ತಂಡ ಜೋಕುಲಾತೆ ಒರಿವಿನೇರು ಪಂಡ ಜೋಕುಲ್ನ ಪಂಡ ಶಾರೀರಿಕವೈನ ಅಪ್ಪ ಸೈತು ಪೋಯರು ಪಂಡಿತ್ತಂಡ ಜೋಕುಲಾತೆ ಒರಿಯರು. ಅಂಡ ಮುಲ್ಪ ನಿಕುಲು ಎಂಚಿನ ಬಾಬನ ಜಕೆಲ್ಡು ಪೈದರು ಪಂಡ ಈ ಬಾಬಾ ನಿಕ್ಲೇನು ಮೃತ್ಯು ಲೋಕೊಡು ಅಮರ ಲೋಕೊಡು ಅತ್ತಂಡ ದುರ್ಗತಿಡ್ದು ಸದ್ಗತಿಡ್ದು ಲೆದೊಂದು ಪೋಪುನಾರಾದುಲ್ಲೇರು. ಮನುಷ್ಯ ಮಾತ್ರೇರ್ನ ಸದ್ಗತಿದಾತ ಒರಿ ಆದುಲ್ಲೇರು. ಕೇವಲ ನಿಕ್ಲೆಗೆ ಆತೇ ಸದ್ಗತಿ ದಿಕ್ಕುಜಿ. ಸದ್ಗತಿ ಅಂತೂ ಅವಶ್ಯವಾದ ಮಾತೆರೆಗಳು ತಿಕ್ಕುಂಡು. ಅಂಡ ನಾಟಕದ ಅನುಸಾರ ಕೆಲವರಿಗೆ ಸತೋ ಪ್ರಧಾನ, ಕೆಲವರಿಗೆ ಸತೋ, ಕೆಲವರಿಗೆ ರಜೋ ತಮೋ ಸದ್ಗತಿ ತಿಕ್ಕುಂಡು. ಭಲೆ ತಮೋಡು ಬತ್ತುಂಡಲ ಸಹ ಸುರುಕು ಬನ್ನಗ ದುಃಖೊಪ್ಪುಜಿ. ಸುರುಕು ಅವಶ್ಯವಾದ ಸುಖನೇ ಪಡೆಪೆರು. ಅಂತ್ಯದಂತೂ ಮಾತೆರ್ಲ ದುಃಖನು ಅನುಭವಿಸಿರು. ಬಾಬಾ ತೆರಿಪೇರು ಸದ್ಗತಿದಾತ ಪತಿತ ಪಾವನ ಯಾನೊರಿಯೇ ಆದುರ್ಲೆ. ಸುರುಕು ವಾ ಆತ್ಮ ಬರ್ಪೇರು ಅಕುಲು ಸುಖನು ಅನುಭವಿಸಿರು. 5 ಬೊಕ್ಕ ದುಃಖಡು ಬರ್ಪೇರು. ನಿಕುಲು ಸಹ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಸುರುಕು ಸತೋ ಪ್ರಧಾನ, ಸತೋ ರಜೋ ತಮೋಡು ಬರ್ಪರು. ನಿಕುಲ ಸಹ ನಂಬರ್ ವಾರು ಸದ್ಗತಿನ ಪಡೆಪರು. ಮುಖ್ಯವಾದ ಅಷ್ಟರತ್ನ ಬಂದು ಪಂಪೇರು. ಇತ್ತೆ ನಿಕುಲು ಮಾತೆರ್ಲ ದ್ರೌಪದಿ ಆದುಲ್ಲರು. ಬಾಬನ ಜೋಕುಲ ಆದುಲ್ಲ ರೈತ ಮಿತ್ತು ಬಾಬನ ಏಪುಗುಲ ಬುಡ್ರೆ ಬಲ್ಲಿ. ಅಂಡ ಶ್ರೀಮತದ ಲೆಕ್ಕ ನೆನಪು ಮಲ್ಪುಜರ್ ಪಂಡಿತ್ತಂಡ ಮಾಯೆ ಬಾಬನ ಕೈನು ಬುಡ್ಪೌಂಡು. ಜಕೆಲಿಡಂತೂ ದೆತೊಂದೇರು. ಸುರುಟು ನಡತೊಂದು ಬೈದರು. ಎಡ್ಡೆಡ್ಡೆ ಮಸ್ತ್ ಮಧುರ ಜೋಕುಲು ಸಹ ವಿಜಯಮಾಲಡು ಮೂಜಿ 4ನೇ ನಂಬರ್ಡು ಇತ್ತುಂಡಲ ಸಹ ಆಶ್ಚರ್ಯಡು ಬಲ್ತು ಬುಡಿಯರು. ಇಂದು ಸಹ ಈ ಸಂಗಮಿಗತ್ತ ರೀತಿ ಪದ್ಧತಿಯಾದುಂಡು. ಆಶ್ಚರ್ಯವಾದ ಕೇನು ನೀ ನಡಪುನಿ ಸೈತು ಪೋಪುನಿ ಇಂದು ಆವಂದ್ಯಪ್ಪುಂಡು. ಅಪಗ ನಾಟಕಡು ಮೊಕಲ್ನ ಮೃತ್ಯು ಆಂಡು ಪಂಡು ಬಾಬಾ ಪನ್ಪೇರು. ಬಾಬಾ ನಕುಲಾದ್ರು 5 ಬೊಕ್ಕ ಕೈ ಬುಡಿಯರು ಪಂಡಿತ್ತಂಡ ಅಕುಲು ಸೈತು ಪೋಯರು ಬಂದಾದಂದು. ಭಲೆ ಉಪ್ಪುನಂತೂ ಈ ಪ್ರಪಂಚಡೆ ಅಂಡ ಜೀವನ ವೃತ್ತಿ ಲೆಕ್ಕನೆ ಮುಲ್ಪೊಡ್ದು ಪಿದರ್ದು ಅಸುರಿ ಪ್ರಪಂಚಗೂ ಪಿದರ್ದು ಪೋಪೇರು. ಕೆಲವು ಕಾರಣ ಅಂತೂ ಉಪ್ಪುನತ್ತೆ ಅಪಗ ಇಂದು ಡ್ರಾಮಾ ಪಂದು ಪನ್ಪೇರು. ಅಂಡ ಶ್ರೀಮತದ ಲೆಕ್ಕ ನಡಪಂದಿತ್ತಂಡ ಮಾಯೆರ್ದು ಸೋಲುನ ಅನುಭವಿಸಿರು. ಅದೃಷ್ಟಗೂ ಗೆರೆ ಬೂರುಂಡು. ಈಶ್ವರನ ಜೋಕುಲಾಪುನಿರ್ದವರ ಮಾಯೆದ ಜೊತೆ ಯುದ್ಧ ಆದುಪ್ಪುಂಡು. ಬಾಕಿ ದೇವತೆಲು ಬೊಕ್ಕ ಅಸುರೇರ್ನ ಯುದ್ಧ ಆದುಪ್ಪುಜಿ. ಮಾಯೆ ಅಸುರ ಆಪುನ ಕಾರಣ ಜಯನು ಪಡೆಯೋನುರು. ಎಡ್ಡೆ ವಿಷಯ ಇತ್ತೆ ಜೋಕುಲು ಬರಪೇರು. ರಕ್ಷಾಬಂಧನದ ಈ ಒಂಜಿ ಪರ್ಬೊಡು ಎಂಚಿನ ಮಲ್ಪುನಿ. ಪ್ರತಿಯೊಂಜು ಪರ್ಬೊಡ್ಲ ತಯಾರಿಲಂತೂ ಮಲ್ಪೆರತ್ತೆ.
ರಕ್ಷಾಬಂಧನ ಪರ್ಬದ ಪ್ರಯುಕ್ತ ದುಂಬೆ ಪೋದು ರಕ್ಷಾಬಂಧನವನ್ನು ಕಟ್ಟುವರು. ನಿತ ಪೂರ್ಣ ರಹಸ್ಯಲ ಸಹ ಬುದ್ಧಿಡುಪ್ಪೊಡು ಸುರುಕಂತು ಬ್ರಾಹ್ಮಣ ಬ್ರಾಹ್ಮಣಿಯರು ರಕ್ಷಾಬಂಧನವನ್ನು ಕಟ್ಟೊಂದಿತ್ತೀರು. ಇತ್ತೆ ಈ ಪದ್ಧತಿ ಬೈದನು ಸಹೋದರಿ ಸಹೋದರಗ ಶ್ರೀ ರಕ್ಷೆನ ಕಟ್ಟೋಲು. ಮೂಲತಃ ಬ್ರಾಹ್ಮಣರು ಶ್ರೀ ರಕ್ಷೆನ ಕಟ್ಟೊಂದಿತ್ತೀರು. ದೇಪಂಡ ಬ್ರಾಹ್ಮಣ ಜಾತಿ ಶ್ರೇಷ್ಠ ಅಂಚೆನೆ ಸ್ವಚ್ಛ ಬಂದು ಗಾಯನ ಉಂಡು. ಬ್ರಾಹ್ಮಣರು ಮೂಲತಃ ಸನ್ಯಾಸುಲು ಹಿಡಿದಲ ಶ್ರೇಷ್ಠ ಆದುಳ್ಳರು. ಅಂಡ ಡ್ರಾಮಾ ಅನುಸಾರ ಈ ಸಮಯರು ಸನ್ಯಾಸುಲು ಶ್ರೇಷ್ಠ ಆದು ಬಿಡ್ತೀರು. ಸುರುಕು ಬ್ರಾಹ್ಮಣರು ಶ್ರೀರಕ್ಷೆಯನ್ನು ಕಟ್ಟೊಂದಿತ್ತೀರು. 5 ಬಕ್ಕ ಜನ್ಮಾಷ್ಟಮಿ ದನಿ ಅಕುಲು ಆ ಶ್ರೀ ರಕ್ಷೆಯನ್ನು ದೆಪ್ಪಿರು. ಎಂಚ ದ್ರೌಪದಿ ತನ್ನ ಜಡೆನು ಬುಡ್ದು ಉಡ್ಪಲು ಪಂದು ಪನ್ಪೆರು. ಕುಶಿತ ಜಡೆಲ ಸಹ ಏಪಲ ಬುರ್ದುಪ್ಪೆರು. ಪವಿತ್ರತೆ ಸ್ತ್ರೀ ಉಪ್ಪಲು ಪಂಡಿತ್ತಂಡ ಜುಟ್ಟುನು ಕಟ್ಟುವರು. ದ್ರೌಪದಿ ಬುಡ್ದುಪ್ಪಲು ಓಡೆ ಮುಟ್ಟ ಎಂಕುಲ್ನ ರಾಜ್ಯವನ್ನು ಪಡೆಯುವುದು ಪುಜೋ ಅಡೆ ಮುಟ್ಟಗಲ ಎಂಕುಲು ಜಡೆ ಕಟ್ಟುಜ. ಇತ್ತೆನಿಕುಲು ಜೋಕ್ಲೆಗ್ ಕೇವಲ ಅರ್ಥನು ತೆರಿಪವಡಾಪುಂಡು. ಓಡೆ ಮುಟ್ಟ ಎಂಕುಲು ಸ್ವರಾಜ್ಯವನ್ನು ಪಡೆದು ಪುಜೋ ಅಡೆ ಮುಟ್ಟಗ ಸುಖದ ನಿದ್ರೆನು ಮಲ್ಪುಜಿ. ಆರಾಮಲ ಹರಾಮ್ ಆದುಂಡು ಪಂದು ಪನ್ಪೆರತ್ತೆ. ಉಲೈಗ್ ಇಂದುವೆ ಆವೇಶ ಒಪ್ಪುಂಡು. ಓಡೆ ಮುಟ್ಟ ಸ್ವರಾಜ್ಯವನ್ನು ಪಡೆದು ಪುಜೋ ಅಡೆ ಮುಟ್ಟ ಸುಖ ಉಳ್ಪುಂಡು. ಸುಖ ಅಂತೂ ಭವಿಷ್ಯಡು ಪಡೆಯೊಡಾಪುಂಡು. ಇದಕ್ಕ ಅದು ಪುರುಷಾರ್ಥ ನಿತ್ಯ ಮಲ್ಪೊಡಾಪುಂಡು. ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು ರಕ್ಷಾಬಂಧನ ಪಂಡ ಎಂಕುಲು ಪವಿತ್ರ ಆದ ಎರಗು ಅದು ಪ್ರತಿಜ್ಞೆ ಮಲ್ಪ. ರಕ್ಷಾಬಂಧನ ಪಂಡ ಪ್ರತಿಜ್ಞೆದ ಪಾತೆರಾದುಂಡು. ಈ ಹಬ್ಬ ಪರ್ಬಲ ಏಪೊರ್ದು ಇಂಚಿ ಪ್ರಾರಂಭ ಆಂಡು ದಯಗ ಪ್ರಾರಂಭ ಆಂಡು ರಕ್ಷಾಬಂಧನದ ಸಲಹೆಯನ್ನು ಕೊರ್ಪುನಾರಿ ಏರು ಎರಾಂಡಲ ಒರಿ ಆದೇಶ ಮಲ್ಪಿರತ್ತೆ. 5 ಬಕ್ಕ ಆರ್ನ ಪುದರು ಪ್ರಸಿದ್ಧ ಆದು ಬಿಡ್ಕೊಂಡು ಐನೆರ್ದವರ ಇಂದು ಪವಿತ್ರತೆದ ಸಂಕೇತವಾದುಂಡು. ಸಹೋದರಿ ಅಂತೂ ಕುಮಾರಿಯಾದುಲ್ಲಲು. ಕುಮಾರಿಯರು ಶ್ರೀ ರಕ್ಷೆಯನ್ನು ಕಟ್ಟುವರು. ನಿಕುಲು ಗೃಹಸ್ಥಿಲೆಗ್ಲ ಸಹ ಪೋದು ಶ್ರೀ ರಕ್ಷೆಯನ್ನು ಕಟ್ಟೋಡಾಪುಂಡು. ಕುಮಾರರಂತೂ ಕುಮಾರರೇ ಆದುಲ್ಲಿರು. ಸಹೋದರಿ ಸಹೋದರಗ ಕಟ್ಟುವಲು. ಕುಮಾರ ಆದುಪ್ಪು ಅತ್ತಂಡ ಮದುವೆ ಮಲ್ತೊಂದುಪ್ಪೆರು. ಮದುವೆ ಮಲ್ತೊಂದುಲ ಪವಿತ್ರ ಆದುಪ್ಪುನಿ ಮಸ್ತ್ ಪರಿಶ್ರಮ ಉಂಡು. ಭಗವಂತೆ ತೆರಿಪವರು ಈ ಅಂತಿಮದ ಒಂಜಿ ಜನ್ಮಡು ಪವಿತ್ರಾಲೆ ಏಪಲ ಸಹ ಪವಿತ್ರ ಆದುಪ್ಪುಜರು. ಐನೆರ್ದವರ ಸಹೋದರಿನ ಮುಖಾಂತರ ಕುಮಾರಾಪುನ ಸಹೋದರಗ ಶ್ರೀರಕ್ಷೆಯನ್ನು ಕಟ್ಟೋಡು. ಬೊಕ್ಕ ಎಂಕುಲು ಏಪಲ ಸಹ ವಿಷ್ಣು ಪರ್ಪುಜ ಪಂದು ಪ್ರತಿಜ್ಞೆ ಮಲ್ಪೊಡು. ಏರು ವಿಕಾರಿ ಆದುಪ್ಪೆರೋ ಅಕುಲಂತೂ ಏಪಲ ವಿಕಾರನು ಬುಡುಪುಜೇರು. ಭಗವಂತನ ಆಜ್ಞೆಯನ್ನು ಸಹ ಪಾಲಿಸವುಜೇರು. ಐನೆರ್ದವರ ಈ ಕುಮಾರ ಕುಮಾರಿಯರ್ನ ಪದ್ಧತಿ ನಡತು ಬರ್ಕೊಂಡು ಇತ್ತೆನಿಕುಲು ತೆರಿಯೊಂದರು ಪರ್ಬಲ ಸಹ ಈ ಸಂಗಮೆಗದಾದುಂಡು. ಸತ್ಯೋಗೊಟ್ಟಂತೂ ಮಾತೆರ್ಲ ಅವಶ್ಯ ಅದು ಪವಿತ್ರರಾಪೆರು. ಅಲ್ಪ ಶ್ರೀರಕ್ಷೆಯನ್ನು ಕಟ್ಟುನ ಅವಶ್ಯಕತೆನೇ ಉಪ್ಪುಜಿ. ಇಂದು ಸತ್ಯಯುಗೊಡ್ದು ಪತ್ತದು ಈ ಪದ್ಧತಿ ನಡತುನು ಬೈದುಂಡು ಪಂದತ್ತು. ಮಾತಾ ಉತ್ಸವಲು ಸಂಗಮೆಗೊತ್ತಾದುಂಡು. ಲಕ್ಷ್ಮೀನಾರಾಯಣರ್ನ ಉತ್ಸವನ್ಲ ಸಹ ಇತ್ತೆನೆ ಆಚರಣೆ ಮಲ್ಪೆರು. ಅಂಡ ಐತ ಮಹತ್ವ ಇಜ್ಜಿ. ಕೃಷ್ಣ ಜಯಂತಿನ ಆಚರಣೆ ಮಲ್ಪೆರು. ಅಂಡ ಸುರುಕು ಕೃಷ್ಣನ ಈ ರೀತಿ ಮಲ್ಪನಾರು ಏರು ಪಂಡೆ ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಇಂದು ಸಹ ಸ್ಪಷ್ಟವಾದ ಬರೆಯುವುದು ಉತ್ಸವ ಮಾತಲ ಈ ಸಮಯದಾದುಂಡು. ಸತ್ಯಯುಗೊಟ್ಟು ಇಂಚಿನ ಪಾತೆರೊಪ್ಪುಜಿ. ಉತ್ಸಾಹವನ್ನು ಸಹ ಮುಲ್ಪ ಎಂಚ ಆಚರಣೆ ಮಲ್ಪೆರೋ ಅಂಚೆನೆ ಸತ್ಯಯುಗೊಟ್ಟು ಆಚರಣೆ ಮಲ್ಪುಜೇರು. ಮುಲ್ಪ ಆಚರಣೆ ಮಲ್ಪನ ಅರ್ಥನೇ ಬೇತೆಯಾದುಂಡು. ಉತ್ಸಾಹದ ಮಹತ್ವಲ ಏಪೊರ್ದು ಆದುಂಡು ಪನ್ಪುನ ತೆರಿಯೊನ್ನ ಪಾತೆರಾದುಂಡು. ಜೋಕ್ಲೆಗ್ ತೆರಿಪವಡಾಪುಂಡು ಈ ಉತ್ಸಾಹಲು ಈ ಸಮಯದಾದುಂಡು. ಏಪ ಶಿವಜಯಂತಿದ ಬೊಕ್ಕ ರಕ್ಷಾಬಂಧನ ಆಪುಂಡು ಪವಿತ್ರ ಆಪುನ ಪ್ರತಿಜ್ಞೆ ಮಲ್ಪೆರು. ಈ ಅಂತಿಮ ಜನ್ಮನು ಭಾರತನು ಅತ್ತನ ವಿಶ್ವನು ಪವಿತ್ರ ಆದು ಮಲ್ಪೆರೆಗೋಸ್ಕರ ಎಂಕುಲು ಪವಿತ್ರ ಆದುಲ್ಲ. ನಿಕುಲು ಜೋಕ್ಲೆಗೋಸ್ಕರ ಈ ರಕ್ಷಾಬಂಧನ ಮಸ್ತ್ ಮಹತ್ವ ಆದುಂಡು. ಪ್ರತಿಜ್ಞೆನ ಮಲ್ಪೊಡಾಪುಂಡು ಎಂಕುಲು ಏಪಲ ಪತಿತ ಆದುಪ್ಪುಜ. ಇತ್ತೆ ನಿಕುಲು ಪಾವನಾದುಲ್ಲರು. ಐನೆರ್ದವರ ಕೇವಲ ನಿಕುಲು ಪಾವನ ಕುಮಾರಿಯರಿಗ ಅತೇ ಶ್ರೀ ರಕ್ಷೆಯನ್ನು ಕಟ್ಟುನ ಹಕ್ಕುಂಡು. ಸಹೋದರಿಗೆ ಸದಾ ಪವಿತ್ರರಿಗೋಸ್ಕರ ಶ್ರೀರಕ್ಷೆಯನ್ನು ಕಟ್ಟೋಡಾಪುಂಡು. ಬೊಕ್ಕ ಈ ಗೃಹಸ್ಥರದು ಪವಿತ್ರ ಆಪುನ ಪ್ರತಿಜ್ಞೆಯನ್ನು ಮಲ್ಪೊಡಾಪುಂಡು. ಪತಿತ ಪಾವನೆ ಬಲೆ ಪಂಡು ಪನ್ಪೆರು. ಐನೆರ್ದವರ ವಾ ಗಾಯನ ಉಂಡು ಅವೇ ಪ್ರತಿಜ್ಞೆಯನ್ನು ಮಲ್ಪವೆರು. ಪತಿತೆರದು ಪಾವನ ಅದು ಬಾಬಾ ಬತ್ತದು ಪ್ರತಿಜ್ಞೆ ಮಲ್ಪವೆರು. ಶಿವಜಯಂತಿದ ಬೊಕ್ಕ ರಕ್ಷಾಬಂಧನ ಹಬ್ಬ ಹೋಲಿಲ ಸಹ ಜ್ಞಾನದಾದುಂಡು. ದುರಿಯ ಅತ್ತಂಡ ಹೋಲಿ ಇಂದು ರಡ್ಡುಲ ಈ ಸಮಯದಾದುಂಡು. ಹೋಲಿ ಪಂಡ ಪವಿತ್ರರಾದ್ಲೆ ದುರಿಯ ಪಂಡಲ ಜ್ಞಾನ ಧಾರಣೆ ಮಲ್ಪಲೆ. ಅಕುಲು ಕುಡ ಕಲ್ಲು ಮುಳ್ಳು ಗೊಬ್ಬರ ಇಂಚಿನೇನು ಮಲ್ತದು ಎಂಚೆಂಚಿನ ಮಲ್ಪೆರು. ಐನೆರ್ದವರ ಪತಿತ ಪಾವನ ಭಾವನೆ ಬತ್ತದು ಜೋಕ್ಲೆಗೆ ತೆರಿಪೆರು. ಏರು ಜೀವನ ವೃತ್ತಿ ಲೆಕ್ಕನೆ ಸೈತುಪ್ಪೆರೋ ಅಕಲೆಡ್ಲ ಸ್ವಂತ ಜೋಕುಲು ಬೊಕ್ಕ ಮಲ ತಾಯಿ ಜೋಕುಲು ಉಪ್ಪೆರು. ಸ್ವಂತ ಜೋಕುಲ್ನ ಲೆಕ್ಕಲ ಅವಶ್ಯವಾದ ಬಾಬನ ಕೈತಲ್ ಬರ್ಪುಂಡು.
ಬಾಬಾ ಅವಶ್ಯವಾದ ಜೋಕುಲ್ನ ಮಾತ ವ್ಯಾಪಾರ ವ್ಯವಹಾರ ಬೊಕ್ಕ ಸಂಪತ್ತು ಇಂದೇನು ಮಾತೆಲ್ಲ ತೆರೆಯೊಂದುಪ್ಪೇರು. ಏರೆಗೆ ಬಾಬನ ಜೊತೆ ಪೂರ್ಣ ಪ್ರೀತಿ ಇಪ್ಪುಂಡು ಅಕುಲೆ ಸ್ವಂತ ಜೋಕುಲೆಡ್ಲ ನಂಬರ್ ವಾರ್ ಉಪ್ಪೇರು. ಮಲತಾಯಿ ಪಂಡ ದೊಡ್ಡಮ್ಮನ ಜೋಕುಲೆಲ್ಲ ನಂಬರ್ ವಾರ್ ಉಪ್ಪೇರು. ಕೆಲವರು ಕುಪುತ್ರೇರು ಕೆಲವರು ಸುಪುತ್ರೇರು ಉಪ್ಪೇರು. ಶಿವ ಜಯಂತಿಲ ಸಹ ಸಂಗಮ ಎಗೊಟ್ಟೆ ಆಪುಂಡು. ಸಂಗಮ ಎಗೊಟ್ಟುಕುಲ ಸಮಯ ಕೊರಡು ಎಂಚ ಅಧಿಕ ಮಾಸ ಪಂಡು ಪನ್ಪೇರು. 5 ಬೊಕ್ಕ 100 ವರ್ಷದ ಅಧಿಕ ಶತಮಾನವಾಪುಂಡು. ಇಂದು ಈ ಅಧಿಕ ಶತಮಾನಲ ಮಸ್ತು ಶ್ರೇಷ್ಠವಾದುಂಡು. ಇರುವನೇ ಶತಮಾನ ಪಂಡು ಪನ್ಪೇರತ್ತೆ. ಇಂದೆಟ್ಲ ಈ ಶತಮಾನೋಡು ಬಾಬಾ ಬರ್ಪೇರು. ಐಕ್ ಇಂದೇನು ಸಂಗಮದ ಶತಮಾನ ಪಂಡು ಪನ್ಪೇರು. ಅಲ್ಲೋಲ ಕಲ್ಲೋಲ ಅಪನ ಸಮಯ ಬರ್ಪುಂಡು. ದೀಪಮಾಲೆಲ ಸಹ ಮುಲ್ಪದನೇ ಆದುಂಡು. ನಿಕುಲು ಜೋಕ್ಲಿಗೆ ಗೊತ್ತುಂಡು ಶಿವ ಜಯಂತಿದ ಬೊಕ್ಕ ಪವಿತ್ರತೆದ ಪಾತೆರಾದುಂಡು. ಸುರುಡ್ದಿಂಚಿಲ ಪವಿತ್ರತೆದ ಮಿತ್ತು ಲಡೈ ನಡತೊಂದೇ ಬೈದುಂಡು. ಪವಿತ್ರತೆದ ಜೊತೆ ಜ್ಞಾನ ಬೊಕ್ಕ ಯೋಗದ ಹೋಲಿ ದುರಿಯ ಜೊತೆ ಇಟ್ಟುಪ್ಪುಂಡು. ಬಾಬನ ನೆನಪು ಸಹ ಎಡ್ಡೆ ರೀತಿ ಇಡುಪ್ಪುಂಡು. ಜ್ಞಾನದ ಧಾರಣೆಲ ನಡತೊಂದುಪ್ಪುಂಡು. ಜ್ಞಾನದ ಬರ್ಸಲ ನಿಕುಲ ಮಿತ್ತು ಆ ಒಂದೇ ಉಪ್ಪುಂಡು. ಪವಿತ್ರತೆದ ಮಿತ್ತು ಲಡೈಲು ನಡತೊಂದುಪ್ಪುಂಡು. ಇಲ್ಲು ಗೃಹಸ್ಥೊಡಿತುದು ಪವಿತ್ರ ಆದಿತ್ತದು ತೊಜ್ಪಲೆ ಪಂದು ನಿಕುಲಿಗೆ ಬತ್ತದು ಪನ್ಪುನಕುಲು ಏರು ಪಂಡು ಮನುಷ್ಯರು ಮಾತೆರ್ಲ ಕೇನುವೆರು. ಸನ್ಯಾಸಿಲಂತೂ ಇಲ್ಲು ಮಟ್ಟ ಚಂದರಾಜನ ಕಥೆಲ ಉಂಡು. ನಿಕುಲು ರಾಜ್ಯ ಭಾಗ್ಯನು ದಯಗೆ ಬುಡಿಯರು ಪಂದು ಅರೆನಿಕೆ ಎನ್ನಗ ಆರು ತೆರಿಪೇರು. ಪ್ರಭು ಮಿಲನಗಾದು ಬುಡಿಯೇ ಪಂಡೇರು. ಇಂದೆತ್ತ ಮಿತ್ತು ಎಡ್ಡೆಡ್ಡೆ ಗೀತೆನು ಅನ್ಪೇರು. ಮೂಲಂತೂ ಗೃಹಸ್ಥ ವ್ಯವಹಾರ ಇತ್ತದು ಪವಿತ್ರ ಅದು ಪೋಡಾಪುಂಡು. ಪವಿತ್ರತದ ಮಿತ್ತೆ ಮಾತ ಏರುಪೇರಾದುಪ್ಪುಂಡು. ಈ ರಕ್ಷಾ ಬಂಧನಲ ಪವಿತ್ರ ಆಪನ ಬೊಕ್ಕ ಬೇತೆಕ್ಲೇನು ಮಲ್ಪವನ ನೆನಪಾರ್ತದ ಪರ್ಬಾದುಂಡು. ಮುಲ್ಪತುಲೆ ಎಲ್ಲಿಯ ಜೋಕ್ಲಿಗ್ಲ ಸಾಕ್ಷಾತ್ಕಾರ ಆಪುಂಡು. ಎಲ್ಲಿಯ ಜೋಕುಲು ವಾ ಭಕ್ತಿ ಮಲ್ಪೇರು. ಬಾಬಾ ಮಾತೆರೆಗ್ಲ ತಕ್ಷಣ ಸಾಕ್ಷಾತ್ಕಾರ ಮಲ್ಪೇರು. ಅಪಗ ಇಂದು ಚಮತ್ಕಾರವಾದುಂಡು ಪಂದು ತೆರೆಯೊಂದಿತ್ತೇರು. ಇಂದಕ್ಕೆ ಶಿವ ಬಾಬನ ಚರಿತ್ರೆ ಪಂದು ಪನ್ಪೇರು. ಕುಳ್ದಿತ್ತಿಲೆಕನೆ ಅದೃಶ್ಯವಾದು ಬುಡೊಂದಿತ್ತೇರು. ಇಂದೇನು ಸಹ ನಾಟಕ ಪಂದೇ ಪಂದಿತ್ತೇರು. ಓರಿ ನನ್ನೋರಿಯನ್ನು ತೂಗೊಂದಿತ್ತೇರು. ಬೊಕ್ಕ ಧ್ಯಾನೊಡು ಪೋದು ಬುಡೊಂದಿತ್ತೇರು. ಇನ್ನು ಮಾತಲ ಪರಮಪಿತ ಪರಮಾತ್ಮನ ಚರಿತ್ರೆಯಾದುಂಡು ಕೃಷ್ಣನತ್ತು. ಕೃಷ್ಣನ ಪುದರ್ನು ದೆತೊಂದು ಮಾತೆಲ್ಲ ಹಾಲು ಮಲ್ತು ಬಿಡ್ತೇರು. ಭಾಗವತೊಡಂತೂ ಎಂಚೆಂಚಿನ ಬರೆದು ಬಿಡ್ತೇರು. ಸತ್ಯಯುಗದ ರಾಜಕುಮಾರನಾಯನ ಶ್ರೀಕೃಷ್ಣ ಸೀರೆನು ಕಂಡೆ ಬೆನ್ನೆನು ಕಂಡೆ ಇಂದೇನು ಮಲ್ತಿನ ಇಂಚಿನ ಚರಿತ್ರೆ ಅಂತೂ ಗಾಯನ ಮಲ್ತೊಂದು ಪೂಜಿ. ಪ್ರಪಂಚದಕ್ಕಲು ಇಂದು ಮಾತೆಲ್ಲ ಅವಶ್ಯವಾದ ಶ್ರೀಕೃಷ್ಣನು ಮಲ್ತುದುಪ್ಪೆ ಪಂದು ತೆರಿವುನೇರು. ಕೃಷ್ಣನ ಶರೀರಡು ಆತ್ಮ ಬತ್ತದುಪ್ಪು ಆರು ಈ ಜ್ಞಾನವನ್ನು ತೆರಿಪದುಪ್ಪೇರು ಪಂದು ಮನುಷ್ಯರು ಪನ್ಪೇರು. ಆಂಡ ಈ ರೀತಿಯಾರು ಸಾಧ್ಯಜ್ಜಿ. ಕೃಷ್ಣಂತು ರಾಜಕುಮಾರ ಪುದರ್ವಾಸಿಯಾದುಲ್ಲೇರು. 5 ಬೊಕ್ಕ ಕೃಷ್ಣಗ ರಥನು ತೊಜಿಪೇರು ಪಂಡ ರಥಡು ಕೃಷ್ಣನು ತೊಜಿಪೇರು. ಕುದುರೆಗಾಡಿಡು ಕುಳಿದು ಪಾಠನು ಪಣದು ಕೊಡ್ಪೇರತ್ತೆ. ಇಂದು ರಾಜಯೋಗದ ಪಾಠಶಾಲೆಯದೊಂದು ಒಲ್ಪ ಅಕಲು ಯುದ್ಧದ ಮೈದಾನಡು ತೊಜಿಪೇರು. ಬೊಕ್ಕ ಈ ನಿಕಲ್ನ ಲಡೈ ಒಲ್ಪ ಇಂದು ಮಾಯದ ಮಿತ್ತು ಯುದ್ಧವಾದುಂಡು. ರಕ್ಷಾ ಬಂಧನ ಪಂಡ ಪತಿತೇರನು ಪಾವನ ಮಲ್ಪೆರೆ ಸ್ವಯಂ ಪರಂಪಿತ ಪರಮಾತ್ಮ ಬೈದೇರು. ನಿಕುಲು ಬ್ರಹ್ಮಕುಮಾರಿಯರಾದುಲ್ಲರು. ನಿಕುಲೆ ಗಾಯನ ಮಲ್ತೊಂದುಲ್ಲರು. ಏರು 21 ಕುಲತ ಉದ್ಧಾರ ಮಲ್ಪೇರು. ಅಕುಲೆ ಕುಮಾರಿಯಾದುಲ್ಲೇರು. ಸಂಗಮದ ಪಾತೆರಾದುಂಡು. 5 ಬೊಕ್ಕ ಸತ್ಯಯುಗತ ಆದಿಡು ಒವ್ವೆ ಉತ್ಸಾಹ ಇಜ್ಜಂಡು. ರಕ್ಷಾ ಬಂಧನದ ಬೊಕ್ಕ ಕೃಷ್ಣ ಜಯಂತಿ ಆಪುಂಡು. ಉದಯ ಪಂಡ ಸತ್ಯಯುಗಟ್ಟು ಸುರುತ ನಂಬರ್ದ ಜನ್ಮಡು ಶ್ರೀಕೃಷ್ಣ ಆದುಂಡು. ಅಕಲ್ನಲ ಸಹ ರಾಜಧಾನಿ ಇಪ್ಪುಂಡು. ಆ ಶ್ರೀಕೃಷ್ಣನ ರಾಜಧಾನಿ ಕೋಪುನಕಲು ಈತ ಪ್ರತಿಜ್ಞೆ ಮಲ್ಪೇರು. ಇಂದು ರಾಜಯೋಗವಾದುಂಡು. ನಿಕುಲು ನರದು ನಾರಾಯಣ ಆಪರು. ಲಕ್ಷ್ಮೀ ನಾರಾಯಣರನ ಜೀವನ ಚರಿತ್ರೆ ಇಜ್ಜಿ. ಬಾಬಾ ತೆರಿಪಾದೇರು ರಾಧೆ ಕೃಷ್ಣರ ಚರಿತ್ರೆ ಲಕ್ಷ್ಮೀನಾರಾಯಣ ಜೀವನ ಚರಿತ್ರೆಯಾದುಂಡು. ಕೃಷ್ಣನ ಜನ್ಮದಿನವನ್ನು ಆಚರಣೆ ಮಲ್ಪೇರು. ಐನೇರ್ದವರ ನಾರಾಯಣನ ಜಯಂತಿ ಒಲ್ಪ ಕಾರಣ ಪೊಡತ್ತೆ. ರಾಮನ ಕೃಷ್ಣರ್ದಲ ಮಿತ್ತು ತ್ರೇತೆಯುಗೊಟ್ಟು ತೊಜ್ಪದೇರು. ಶ್ರೀಕೃಷ್ಣ 14 ಕಲೆ ರಾಮಗು 14 ಕಲೆ ಇಡೀ ಗೊಬ್ಬುನೆ ಗೊಂದಲ ಮಲ್ತು ಬಿಡ್ತೇರು. ಮಹತ್ವ ಮಾತಲ ಮುಲ್ಪದಾದುಂಡು. ದೀಪಮಾಲೆ ಸತ್ಯಯುಗೊಡ್ದು ಶುರು ಆದು ಪೂಜಿ. ಸತ್ಯಯುಗೊಟ್ಟಂತೂ ಪವಿತ್ರ ಪ್ರಪಂಚ ಒಪ್ಪುಂಡು. ಮಾತೆರ್ನಲ ಆತ್ಮಲು ಜಾಗೃತ ಆದುಪ್ಪುಂಡು. ಮಾತೆರ್ನಲ ಜೀವನ ಚರಿತ್ರೆಯನ್ನು ತೆರೆಯೊಂದಿರು. ಸ್ವಯಂ ಶಿವಬಾಬಾ ಬತ್ತದು ಜೋಕ್ಲಿಗೆ ತೆರಿಪೇರು. ಈತ ಪವಿತ್ರ ಆದು ನಿಕುಲ ಆತ್ಮಲು ಮೈಲಿಗೆ ಆದು ಬಿಡ್ತಾರೆ. ಸನ್ಯಾಸಿಲಂತೂ ಆತ್ಮ ನಿರ್ಲೇಪವಾದುಂಡು ಪನ್ಪೇರು. ಆಯ್ನಿರ್ದವರ ಮಸ್ತು ಜನ ಮೀನು ಮೊಟ್ಟೆ ಅತಂಡ ತಿತ್ತಿ ಇಂದೇನು ತಿಂದುಂಡಲ ಮಲ್ಲೆಜ್ಜಿ. ವಿವೇಕಾನಂದರ್ಲ ಸಹ ಮೀನನ್ನು ತಿನ್ನೊಂದಿತ್ತೇರು. ಆಯ್ನಿರ್ದವರ ಎಂಕುಲ್ಲ ತಿನ್ಪ ಪಂದು ಪಣದು ಬಿಡ್ತೇರು. ಮಾತೆರ್ನಲ ರೀತಿ ಪದ್ಧತಿಲುಪ್ಪುಂಡು. ಸುರುಕು ಕಾಳಿದೇವಿಗೆ ಮನುಷ್ಯರನ್ನ ಬಲಿ ಕೊರೊಂದಿತ್ತೇರು. ಶಿವಗಂತೂ ಶ್ಯಾಮ ಪಂದು ಪನ್ಪೇರು. ಶಂಕರಗ್ಲ ಪಣೊಂದಿಜ್ಜಿ. ಬ್ರಹ್ಮ ಬೊಕ್ಕ ವಿಷ್ಣುನ 2 ರೂಪುಲು ಪೊರ್ಲಾದು ಪುನೆರ್ದವರ ಕಪ್ಪಾಪೇರು. ಇಂದು ಮಾತೆಲ್ಲ ಬಾಬಾ ತೆರಿಪದು ಗೊತ್ತೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ
ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗೆ ಆತ್ಮೀಯ ಜೋಕ್ಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಬಾಬನೊಟ್ಟಿಗೆ ಪೂರ್ಣ ಪ್ರೀತಿಯಿಂದ ಇದು ಸ್ವಂತ ಜೋಕ್ಲಾದು ಪೋಡಾಪುಂಡು. ತಮ್ಮ ಪೂರ್ಣ ಸಮಾಚಾರವನ್ನು ಬಾಬಾಗ ತೆರಿಪೋಡಾಪುಂಡು. ಏಪಲ ಕುಪುತ್ರಾಯರ ಬಲ್ಲಿ ರಕ್ಷಾಬಂಧನ ಯಥಾರ್ಥ ರಹಸ್ಯನು ಬುದ್ಧಿ ರೀತಿ ಒಂದು ಅವಶ್ಯವಾದ ಪವಿತ್ರಾದು ಪೋಡಾಪುಂಡು. ಮಾಯರ್ದು ಏಪಲ ಸೋಲನ್ನು ಅನುಭವಿಸರ ಬಲ್ಲಿ ಪವಿತ್ರತೆದ ಬಲರ್ದು ಸ್ವರಾಜ್ಯನು ಪಡೆಪುನ ಪ್ರತಿಜ್ಞೆ ಮಲ್ಪಡಾಪುಂಡು. ವರದಾನ ಸದಾ ಮಿಲನ ಉಯ್ಯಾಲೆಡು ತೂಂಕುನಂಚಿನ ತತತ್ವಂನ ವರದಾನಿ ಬಾಬನ ಸಮಾನ ಭವ. ಎಂಚ ಬಾಪ್ತಾದ ನಿಕುಲು ಮಾಲೀಕರ್ನ ಆಜ್ಞೆನು ಒತ್ತೊಂದು ಮಿಲನು ಆಚರಣೆ ಮಲ್ಪರೆಗಾದು ಬರ್ಪೇರು. ಜಿ ಹಾಜಿರ್ನ ಪಾಠನು ಓದೊಂದು ಹಾಜಿರ್ ಆದು ಬಿಡ್ಪೇರು. ಅಂಚನೆ ತತತ್ವಂ ಅಮೃತ ವೇಲೆರ್ದು ದಿನತ ಸಮಾಪ್ತಿಯ ಮುಟ್ಟಲ ಧರ್ಮ ಬೊಕ್ಕ ಕರ್ಮಡು ಬಾಬನ ಸಮಾನ ಆದುಪ್ಪುಲೆ. ಅಪಗ ಸದಾ ಮಿಲನದ ಉಯ್ಯಾಲೆಡು ತೂಂಕೊಂದುಪ್ಪರು. ಈ ಮಿಲನದ ಉಯ್ಯಾಲೆಡು ಉಪ್ಪುನೆರ್ದವರ ಪ್ರಕೃತಿ ಬೊಕ್ಕ ಮಾಯರಡ್ಡುಲ ಸಹ ತಮ್ಮ ಉಯ್ಯಾಲೆನು ತೂಂಕೆರೆಗಾದು ದಾಸಿಯಾದು ಬಿಡ್ಪುಂಡು. ಸರ್ವ ಖಜಾನೆಲು ತಮ್ಮ ಈ ಶ್ರೇಷ್ಠ ಉಯ್ಯಾಲೆಡು ಶೃಂಗಾರಿತವಾದು ಬಿಡ್ಪುಂಡು. ಸ್ಲೋಗನ್ ಸದಾ ಬ್ರಹ್ಮ ಬಾಬನ ಭುಜೆಟ್ಟು ಸಮಾವೇಶ ಆದುಪ್ಪರು ಪಂಡಿತನ ಸುರಕ್ಷತೆದ ಅನುಭವನು ಮಲ್ಪರು. ಅಚ್ಚ ಓಂ ಶಾಂತಿ.